Prize ದೆಪ್ಪುನನೆ ಒಂಜಿ ಉದ್ದೇಶ ಅತ್ತು. ಎಂಕುಲು ಆ ಕಲೆತ್ತ ಬೆರಿಯ ಉಲ್ಲ ಪನ್ಪುನೈನು ಸಮಾಜಕ್ಕೆ ತೆರಿಪಾಯರ ಬೋಡದು ಎಂಕುಲ ಪಳಗಿಸದು ತಯಾರು ಮಲ್ತದ ಆ ಎರ್ಲೆನ ಬೆರಿಯ ಎಂಕುಲು ಈತ್ ಮಲ್ಲ ಒಂಜಿ ಟೀಮನ್ನು ಪತ್ತೊಂದು ಕಾರಣ 4 ವರ್ಷದ ಬೊಕ್ಕ ಒಂಜಿ ಸತತ ಪ್ರಯತ್ನಡುಲ್ಲ ಉಂಡು, ಅತಿ ಸಂತೋಷ ಅಲ್ಲ ಉಂಡು ಇಟ್ಟು. ಬೊಕ್ಕ ಕಷ್ಟ ಬತ್ತಿನದ ಬೊಕ್ಕ ಎಂಕ್ಲೆ ಆಯ್ತು ಎತ್ತು ಮೆರಗುಂಡು ಬೊಕ್ಕ ಗೊತ್ತಾಪುನೆ. ಇತ್ತವ ಎಂಕ್ಲೆ ಒಂದು ಪಂಡ ಎಲ್ಲೆದೈಕ್ ಇನಿ ರಾತ್ರಿ ನಿದ್ರೆ ಎಲ್ಲ ಬರಂದು ಎಂಕ್ಲೆಗ್ ಆ ತುಮ್ಮಸ್ಸು. ಇಂಚಿ ನಾವು ಮಸ್ತ್ ಜನಕ್ಲು ಉಲ್ಲೇರು, ಎಂಕ್ಲೆಗ್ ನೆಟ್ಟ ಒಂಜಿ ಹೊಸ ಪಾಠ ಅಂದ್ ಪನೊಲಿ. ವಾಯ್ಸ್ ಆಫ್ ಪುತ್ತೂರು ಒಂದಿಪ್ಪುನ ಮಾತ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮ ಇನಿ ಬಂಟ್ವಾಳದ ಮುಡೂರು ಪಡೂರು ಜೋಡುಕರೆ ಕಂಬ್ಳಾಡುಲ್ಲ. ಈ ಕಂಬ್ಳಾಡಿತ್ತೆ ಮಾಣಿ ಬರಿಮಾರು ಗುತ್ತು ಪಟೇಲರ ಮನೆ ತಂಡದೊಟ್ಟಿಗೂ ನಮ್ಮ ಇತ್ತೆ ಒಂಜಿ ಪಾತೆರದ ಬರ್ಕ. ಸರ್ ನಮಸ್ತೆ. ನಮಸ್ತೆ. ಪನ್ಲೆ ಇರ್ನ ಪುದರ್? ಜಗದೀಶ್ ಜೈನ್ ಪಂಡದು ಮಾಣಿ. ಎಂಕಲ್ನ ಮೂಲತಃ ಬರಿಮಾರು ಗುತ್ತುದಕ್ಲು ಎಂಕುಲು. ಒಂಜಿ ಕಂಬಳ ಒಂಜಿ 7 ವರ್ಷದ ಇಂಚೆ ಎಂಕುಲು. 7 ವರ್ಷಡ್ದು. ಐತ ಬೆರಿಯ ಉಲ್ಲ. ಎಂಕ್ಲು ಕಿನ್ನೆಡ್ದು ಎಲ್ಲಿಯ ಎರ್ಲೇನು ಸಾಂಕದು ಮಲ್ಲ ಮಲ್ತದು ಪಳಗಿಸದು ಎಂಕುಲು ಕಂಬಳ ಬತ್ತನಕಲು. ಸಾಧಾರಣ ಒಂಜಿ 4 ವರ್ಷದ ಎಂಕುಲು ಕಂಟಿನ್ಯೂಸ್ ಮಾತ ಕಂಬಳಗ್ಲ ಪೋವೊಂದುಲ್ಲ. ವಾ ವಿಭಾಗಡ್ ಪಾಲ್ ಪಡೆದ? ಎಂಕ್ಲೆ ನಾಯರ್ದ ಎಲ್ಯ. ಎಲ್ಯ, ನಾಯರ್ದ ಎಲ್ಯ. ನಾಯರ್ದ ಎಲ್ಯ. ಬೇತೆ ವಿಟ್ಲ? ಇಜ್ಜಿ ಇಜ್ಜಿ, ಬೇತೆ ವಿಟ್ಲ ಮಲ್ತಿಜ ಮಲ್ತಿಜ. ಪನ್ಲೆ ಇರೆಗೊಂಜಿ ಕಂಬ್ಳಗ್ ಬರಡು ಪನ್ಪಿನ ಒಂಜಿ ಇಂಟ್ರೆಸ್ಟ್ ಎಂಚ ಬತ್ತಂಡು? ಇಲ್ಲಲ್ಲ ದುಂಬೇರಂಡ? ಎಂಕಲ್ನ ಹಿರಿಯಾಕ್ಲಿಡ್ದೆ ಎಂಕುಲು ಪಟೇಲದಿಗೆ ಮನೆತನದಕ್ಲು. ಎಂಕಲ್ನ ಇಲ್ಲ ಪಂಡ ಪರಂಪರೆನೇ ಎಂಕುಲು ಸಾಗೋಳಿದಕ್ಲು. ಇತ್ತಲ ಎಂಕ್ಲೆಡ್ ಒಂಜಿ 12 ಎಕರೆ ಕಂಡ ಯಾನ್ ಸಾಗೋಳಿ ಮಲ್ತೊಂದುಲ್ಲೆ ಪ್ರೆಸೆಂಟ್. ಅಂಚ ಎಂಕ್ಲೆಗ್ ಈ ಎರ್ಲೆನ ಒಂಜಿ ಹುಮ್ಮಸ್ಸು ದುಂಬುಡ್ದೆ ಉಂಡು, ಎಂಕಲ್ನ ಹಿರಿಯಾಕ್ಲು ಹಿಡ್ದೆ ಉಂಡು. ಇತ್ತಲ ಎಂಕುಲ ಇನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲ. ದಯಬಂಡ ನಮ್ಮ ಒಂಜಿ ತುಳುನಾಡದ ಸಂಸ್ಕೃತಿ ಉಂದು ಒಂದು ಎಂಕ್ಲೆಡ್ದಲ ಒರಿಪೋಡು ಪನ್ಪುನ ಒಂಜಿ ಎಂಕಲ್ನ ಒಂಜಿ ಸೇವೆ ಎಲ್ಯ. ಅಂಚ ಎಂಕ್ಲ ಆ ಖಾಲಿ ಮೂಲು ಕಂಬ್ಳಗ್ ಭಾಗವಹಿಸೋದು ಮೆಡ್ಲದ ಪ್ರೈಸ್ ದೆಪ್ಪುನನೆ ಒಂಜಿ ಉದ್ದೇಶ ಅತ್ತು. ಎಂಕುಲು ಆ ಕಲೆತ್ತ ಬೆರಿಯ ಉಲ್ಲ ಪನ್ಪುನೈನು ಸಮಾಜಕ್ಕೆ ತೆರಿಪಾಯರ ಬೋಡದು ಎಂಕುಲ ಪಳಗಿಸದು ತಯಾರು ಮಲ್ತದ ಆ ಎರ್ಲೆನ ಬೆರಿಯ ಎಂಕುಲು ಈತ್ ಮಲ್ಲ ಒಂಜಿ ಟೀಮನ್ನು ಪತ್ತೊಂದು ಕಾರಣ 4 ವರ್ಷದ ಬೊಕ್ಕ ಒಂಜಿ ಸತತ ಪ್ರಯತ್ನಡುಲ್ಲ. ಬೆಂಗಳೂರು ಮಾತ ಪೋತ ಮಾತ ಕೊಡಿಡ್ಲೆ ಎಂಕ್ಲೆಗ್ ಎಡ್ಡೆ ಬ್ಲೆಸ್ಸಿಂಗ್ ತಿಕ್ಕುದುಂಡು. ಬೊಕ್ಕ ಪ್ರತಿ ಕಂಬ್ಳೋಡ್ಲ ಎಂಕ್ಲ ಡೆವಲಪ್ಮೆಂಟ್ ಜಾಸ್ತಿ ಉಲ್ಲ. ಎಂಕ್ಲು ಒಂಜಿ ಒಂಜಿ 12 ಚಿಲ್ಡ್ರೆ ಮುಟ್ಟ ಉಲ್ಲ. ಕ್ರಮೇಣ ಗಂಡ್ಲ ಎಂಕ್ಲ ಒಂಜಿ ಮೆಡ್ಲ್ ಹಾಕುನ ಅಂಚಿನ ಒಂಜಿ ಉತ್ಸಾಹ ಉಲ್ಲ. ಉತ್ಸಾಹ. ಪಲ್ಲೆ ಎರುತ್ತ ಇತ್ತೆ ಇಪ್ಪುನ ಎರುತ್ತ ಒಂಜಿ ಪರಿಚಯ ಮಲ್ಪಂಡ ಪುದರ್ದ. ಎಂಕಲ್ನ ಚೆನ್ನು ಅತ್ತ ರಾಜು ಅಂತ. ಎಂಕ್ಲು ಈ ಎರ್ಲೆನ ನೆಟ್ಟು ಎಂಚ ಪಂಡ ಒಂಜೇ ಲೆಕ್ಕ ರಡ್ಡು ಎರ್ಲುಲ ಸಮಾನತೆ ಬರ್ಪುಜೆ. ಒಂಜಿ ದಾಯ್ತಾನ ಒಂಜಿ ಎಲ್ಲಿ ಹೆಚ್ಚು ಕಮ್ಮಿ ಇಪ್ಪುಂಡು. ಎಂಕಲ್ನವ್ರು ಆತ್ಮೀಯರು ಮೇರು ಮುಳು ಮುಳಿಯ ಮುಳಿಕಾರ್ದಾರು, ಮುಳಿಕಾರು ಜಾನಮನೆ. ಇನಿ ಎಂಕ್ಲು ಅಕ್ಕಲ್ನ ಒಂಜಿ ಎಂಕಲ್ನ ಒಂಜಿ ಎರುಕು ಪಾಡ್ದು ಒಂಜಿ ಎಂಚ ರೇಸ್ ಉಂಡು ಒಂದು ತೂವೋಡು ಒಂದು ಪಂಡದು ಎಂಕ್ಲು ಇನ್ನು ಪಾಡ್ದ. ಇನಿ ಎಡ್ಡೆ ಬಲ್ತುದೇರು ನನ್ನ ದುಂಬುಗು ತೂವೋಡು ಎಲ್ಲ ನೆಕ್ಸ್ಟ್ ದ ಮತ್ತೆ ಎಂಚ ಬರುಂದು ಅತನ ಇನಿ ಬಯ್ಯಗ ತೂವೋಡು ದಾಯ್ತಾಕಲ್ನ ಒಂಜಿ ಏತ್ ಸ್ಪೀಡ್ ಉಂಡು ಒಂದು. ಅಂಚ ಈ ಒಡಂಬಡಿಕೆ ಇತ್ತಿನವೇ ಅಕಲ್ನ ಎಂಕಲ್ನ ಆತ್ಮೀಯರೇ. ಎಂಕ್ಲು ಅಕ್ಲೆಗ್ ಎಂಕ್ಲು ಸಹಕಾರ ಮಲ್ತನ್ಬ, ಎಂಕ್ಲು ಅಕ್ಲೆಗ್ ಸಹಕಾರ ಮಲ್ತನ್ಬ. ಅಂಚ ಎಂಕ್ಲು ಒಲ್ಲ ಪೋನ ಒಂಜಿ ಎ ಬಿ ಪಾಡೊಂದು ಅಂಚ ಒಂಜಿ ಗಡತ್ತೊಂದುಲ್ಲ ಅಂದು. ಏರು ಇನಿ ಇರ್ನ ಎರು ಗಿಡವನಾರಿ? ಇನಿ ಮರೋಳಿ ಶ್ರೀಧರ್ ಬಂಡದು ಮರೋಡಿ. ದುಂಬುಲ ಬೇತೆ ಎಂಕ್ಲ ನೆಕ್ ಪೂರ ಬತ್ತದೀರಿ. ಎಂಕ್ಲು ಒರೋರ ಒಂಜೊಂಜಿ ಬದಲಾವಣೆ ಮಲ್ತೊನ್ಬ. ಈ ಎರ್ಲೆಗ್ ಏರ್ನ ಕೈಟ್ ಸ್ಪೀಡ್ ತಿಕ್ಕುಂಡು ಒಂದು ಪನ್ಪುನವು. ಈ ನಿಂಬೆರ್ನ ಕೈಟ್ ಎಡ್ಡೆ ಸ್ಪೀಡ್ ಉಲ್ಲೇರು. ಎಂಕ್ಲೆ ಒಂಜಿ ಭರವಸೆ ಉಂಡು, ಇನಿ ಒಂಜಿ 14 ಜನಕ್ಕೆ ಬರುವ ಪನ್ಪುನವು. ಅಂಚ ಬೊಕ್ಕ ಒಂಜಿ ರಾಜೇಶ್ವರ ಒಂದು ಉಲ್ಲೇರು ಇಂಬೇರು ಆರ್ಲ ಗಿಡದೀರಿ. ಇನಿ ಇತ್ತೆ ನನ್ನ ನೆಕ್ಸ್ಟ್ ಡೇ ಉಲ್ಲೇರು ಎಂಕ್ಲ ನನೊಂಜಿ ಜೊತೆ ಉಂಡು, ಐಕಲಾರ್ ಬರ್ಪೀರು. ಬೊಕ್ಕ ಸದಾನಂದ ಉಂಡದು ಆರ್ಲ ಎಂಕ್ಲ ಆತ್ಮೀಯ. ಎಂಕ್ಲ ಒಂಜಿ ಟೀಮ್ ಊರ್ದಾರೆ? ಈ ಜಾರ್ ಒಂಚೂರು ಹಂಚ್ತಾರು, ಹೊಸಮಾರ್ದ ಹಂಚಿದಾರು. ಅಂಡ ಎಂಕ್ಲೆಗ್ ಒಂದು ಎಂಬೇರು ಕರಾಯದಾರು ಬಾರ್ಯ. ಬೊಕ್ಕ ಎಂಕ್ಲೊಂಜಿ ನಾನೊಂಜಿ ಬಾಬು ಉಂದುಲ್ಲೇರು, ಆರ್ ಅನಂತಾಡಿದಾರು, ಕಿಶಾನ್ ಅನಂತಾಡಿದಾರು ಬಾಕಿಲ ಗೊತ್ತು. ಮಕ್ಕಳು ಪೂರ ಈ ಎರ್ಲೆನ ಬೆರಿಯನೇ ಮಸ್ತ್ ಇಪ್ಪುನಕಲು. ಆಯ್ತು, ಎಡ್ಡೆ ಅನುಭವ ಉಂಡು ಅಕ್ಲೆಗೆ, ಎನ್ನಡ್ದಲ ಜಾಸ್ತಿ ಅನುಭವ ಉಂಡು. ಅಂಚ ಮತ್ತೆ ಎಂಕ್ಲ ಟೀಮ್ ಒಂಜಿ ಇತ್ತೆದ ಒಂಜಿ ಸುಧಾರಿಕೆದಲ್ಲಿ ಇತ್ತಿಡು ಉಲ್ಲ ಎಂಕುಲು. ಇಲ್ಲ, 7 ವರ್ಷದ ಇಚ್ಚ ಕೂಟಡ್ ಉಲ್ಲಾರು. ಆ ಸುರೂತ ವರ್ಷ ನಿಕ್ಲ ಸ್ಪರ್ಧೆಗೆ ಬತ್ತಿನ ಟೈಮ್ ಎಂಚ ಇತ್ತಿಂಡು? ವಾತಾವರಣ ಒಂಜಿ ಬಿಗು ವಾತಾವರಣ. ಅದೇ ಪಂಡ ಎಂಕ್ಲೆಗ್ ತೂದು ಮಾತ್ರ ಅನುಭವ ಇತ್ತನೆ. ಈತ ಮಲ್ಲೆಡು ಭಾಗವಹಿಸೋದು ಗೊತ್ತಿಜ್ಜಂಡು. ದುಂಬು ಪೂರ ಇಲ್ಲಿ ಇಲ್ಲಿ ಕಣ್ಣು ಕಂಬ್ಳನ್ನು ತೂತನೆ ಮಾತ್ರ. ಭಾಗವಹಿಸಾಯಿನ ಅನುಭವ ಅಪಗ ಬತ್ತನೆ. ಕಷ್ಟ ಉಂಡು, ಅತಿ ಸಂತೋಷ ಅಲ್ಲ ಉಂಡು ಇಟ್ಟು. ಬೊಕ್ಕ ಕಷ್ಟ ಬತ್ತಿನದು ಬೊಕ್ಕ ಎಂಕ್ಲೆ ಆಯ್ತು ಎತ್ತು ಮೆರಗುಂಡು ಒಂದು ಬೊಕ್ಕ ಗೊತ್ತಾಪುನೆ. ಇತ್ತವ ಎಂಕ್ಲೆ ಒಂದು ಪಂಡ ಎಲ್ಲೆದೈಕ್ ಇನಿ ರಾತ್ರಿ ನಿದ್ರೆ ಎಲ್ಲ ಬರಂದು ಎಂಕ್ಲೆಗ್ ಆ ತುಮ್ಮಸ್ಸು. ಇಂಚಿ ನಾವು ಮಸ್ತ್ ಜನಕ್ಲು ಉಲ್ಲೇರು, ಎಂಕ್ಲೆಗ್ ನೆಟ್ಟ ಒಂಜಿ ಹೊಸ ಪಾಠ ಅಂದ್ ಪನೊಲಿ. ಬೊಕ್ಕ ನೆಟ್ಟ ಅನುಭವ ಏತ್ ಪಡೆನಲ ಆಂಡ್ ಪನ್ಪುನವು ಇಜ್ಜಿ ಒಂಜಿ ವಾಹನ ಚಾನಲ್ ಅದ ಲೆಕ್ಕ ಎಂಕೆ ಗೊತ್ತುಂಡು ಪನ್ಪುನ ಇಜ್ಜಿ. ವರ್ಷೊಡ್ದು ವರ್ಷಗ್ ಒರಿ ಒರಿ ಬಿಗುನಾಯಿ ಬರ್ಪಿ, ಗಡಪುನಾಯಿ ಬಿಗುನಾಯಿ ಬರ್ಪಿ, ಎರ್ಲು ಸಾಲ್ಗ್ ಬತ್ತುದು ಬಿಗುಪ, ರಾತ್ರೆ ಬೊಲ್ಪಾನಾಗ ಎರ್ಲೆನ ಸ್ಪೀಡ್ ಜಾಸ್ತಿ ಆಪುನೆಲ್ಲ ಉಂಡು. ಉಂದು ಎಂಕ್ಲೆಗ್ ಒಂಜಿ ಮಸ್ತ್ ಅನುಭವದ. ಉಂದು ಬ್ಯಾಂಗ್ಳೂರುಡು ಎಂಕ್ಲು ನೆತ್ತ ಬಗ್ಗೆ ಎಂಕ್ಲೆಗ್ ಮಸ್ತ್ ಜನ ಇಂಟರ್ವ್ಯೂ ಮಲ್ಪೆರ್. ಅಪಗಲ ಎಂಕ್ಲೆಗ್ ಸಂತೋಷ ಆತನೆಂಚಿನ ಪಂಡ ಎಂಕ್ಲು ಪನ್ನೆಡ್ದು ಜಾಸ್ತಿ ಸ್ಪೀಡ್ ಬರ್ತದೆ ಅಲ್ಪ. ಇನ್ನಿತ್ತಲ ಅಂಚೆನೆ ಅಂಚಿನ ಒಂಜಿ ಅವಕಾಶ ಅವು ಪನೆರಾಪುಜಿ. ಅವು ಪ್ರಾಣಿಲು ಪಂಡಲ ಎಂಕುಲು ಅಕ್ಲೆನ್ ಮನುಷ್ಯ ಅಕ್ಲೆ ಖಾಲಿ ಬಾಯಿ ಒಂಜಿ ಮಾತ್ರ ಬರ್ಪುಜಿ ಆತೆತ್ತಂದೆ ಬಾಕಿದ ಪೂರ ಅವೆಕ್ಕಲೆಗ್ಲ ಅರ್ಥ ಆಪುಂಡು. ಒಂಜಿ ಪನ್ನೆನ ಅವೆಕ್ಕಲ ಕೇನ್ಬ ದುಂಬು ಪೋ ಪಿರೋ ಪೋ ದಡಿಲ ಅಂಚ ಮಾತ ಅರ್ಥ ಆಪುಂಡು. ಅಂಚ ಎಂಕ್ಲೆಗ್ ಐಟ್ ಒಂಜಿ ಖುಷಿ. ಇಲ್ಲಲ್ಲಿ ನೆಕ್ ಸಹಕಾರ ಎಂಚ ಉಂಡು ಸರ್ ಇಲ್ಲಿಗೆ? ಎಂಗ್ಲ ಎಲ್ಲ ಫ್ಯಾಮಿಲಿ ಇತ್ತೆ ಇಪ್ಪು ನಾವು ಇಂಚ ಇಂಚ ಕುಟುಂಬಿಕವಾದ ಪಾತ್ರ ಎಂಗ್ಲ ಮಲ್ಲ ಫ್ಯಾಮಿಲಿ. ಪ್ರತಿಯೊರಿಯನಲ ಸಪೋರ್ಟ್ ಉಂಡು. ದಯ ಪಂಡ ಎಂಗ್ಲ ಅಜ್ಜನ ಕಾಲಡ್ದು ಅಜ್ಜನ ಪಿಜ್ಜನ ಕಾಲಡ್ದು ಬತ್ತನಕಲು ಎಂಗ್ಲ ನನೊಂಜುಂಡು ಬಾಲೇಶ್ವರ ಗುತ್ತು ಪಂಡದು ಅಲ್ಪಲ ದುಂಬು ಎಂಕ್ಲು ಮತ ಎರಡು ಸಾಂಕನಕಲೆ ಎನ್ನ ಅಜ್ಜನಕಲು ಅವಲ ಪಟೇಲಾದಿಗೆದ ಇಲ್ಲು, ಈ ಬರಿಮಾರ್ಲ ಪಟೇಲಾದಿಗೆದ ಇಲ್ಲು. ನನಂಜಿ ಮಾಣಿ ತುಂಬು ಅವು ಪಟೇಲದಿಗೆ ಇಲ್ಲ ತೊಂಜಿ ವಂಶಸ್ಥೇರ್ನ ಇಲ್ಲಿ ಮಾಣಿ ಗುತ್ತು ಉಂದು. ಎಂಕ್ಲು ಅಕಲ್ನ ಪುದರ್ಡ್ಲ ಮಸ್ತ್ ಏರು ಗಿಡ ಅದ. ಅವು ಒಂಜಿ ಎಂಕ್ಲ ಆತ್ಮೀಯತೆಡಿ ಎಂಕ್ಲೆ ಅಕ್ಲಿಗೆ ಅಕಲ್ನ ಪುದರ್ಡ್ ಒಂಜಿ ದಯಪಂಡ ದುಂಬು ಎರ್ಲು ಉಲ್ಲ ಅವಳು. ಬೊಕ ಅವಳು ಕ್ರಮ ಉಂಡು ಕಂಬಳ ಒಂಜಿ ಎರು ಜಪ್ಪುನ ಅಂಚಿನ ಕ್ರಮ ಐಕ್ ಪೂರ ಯಾನಿತೆ ಈ 7 ವರ್ಷೋಡು ಯಾನ್ ಎರುನು ಪೂರ ಅಡಿಗೆ ಕಟ್ಟುದು ಆ ಕಂಬಳದ ಕೂಡು ಕಟ್ಟು ದೈವದ ಒಂಜಿ ನಡವಳಿಗೆ ಬೋಡಾಪುಲೆಕ ಯಾನ್ ಇನ್ನು ಪಾಲನೆ ಮಲ್ತೊಂದುಲ್ಲೆ. ಅಂಚ ನಂಗೆ ಐಟ್ ಅಭಿವೃದ್ಧಿ ಉಂದು ದೈವದ ಮಿತ್ತು ಭರವಸೆ ಎಲ್ಲ ಉಂಡು. ಒಂಜಿ ವಿಶ್ವಾಸ ಪಂಡ ಇನ್ನಿಡ್ದೆಲ್ಲ ಡೆವಲಪ್ಮೆಂಟ್ ಉಂಡು ಪನ್ಪುನವು ಎಂಕ್ಲೆಗ್ ಅರ್ಥ ಆತುಂಡು ಐಟ್. ಏತ್ ಜನ ಉಲ್ಲೆರ್ ಇತ್ತೆ ಈರ್ನ ತಂಡದ ಪರಿಚಯ ಪೂರ ಮಲ್ತಾರೆ ಏರ್ ಮಾತ ಉಲ್ಲೆರ್ ಇಂದ್. ಸಾಧಾರಣ ಜನ ಈತ್ ಜನ ಉಲ್ಲೆರ್, ನನಲ ಉಲ್ಲೆರ? ಉಲ್ಲೆರ್ ಉಲ್ಲೆರ್ ಉಲ್ಲೆರ್. ಸಾಧಾರಣ ಎಂಕುಲು ಒಂಜಿ ರಡ್ಡ್ ಎ ಬಿ ಕೊನೊಪುನ ಒಂಜಿ 35 ಜನ ಉಲ್ಲೆರ್. ನೆಟ್ ಏರ್ಲ ಎಂಕಲ ಬೇಲೆ ದಕ್ಕಲ ಪನ್ಪುನವು ನೆಟ್ ಇಜ್ಜಿ, ಪೂರ ಎಂಕಲ ಆತ್ಮೀಯರೇ. ಏರ್ಲ ನೆಟ್ ಸಂಬಳಗಂದು ಕೈ ನೀರು ನಕಲು ಇಜ್ಜೇರು. ಒಟ್ಟು ಎಂಕುಲು ಒಂಜಿ ಫ್ರೆಂಡ್ಲಿ ಅದುಲ್ಲ. ಬೊಕ್ಕ ಏರುಪೇರದ ವಿಚಾರ ಉಂಡು ಬೇತೆ ಆಂಡ ಅಕ್ಲೆಗ್ ಒಂಜಿ ಬತ್ತನೆ ಒಂಜಿ ಕಿಮ್ಮತ್ತ ಕೊರ್ನೆಟ್ ಎಂಕ್ಲೆ ಇತ್ತೆ ತಿಕ್ಕೋಡು ಪನ್ಪುನ ಭಾವನೆ ಇಜ್ಜಿ. ಎಂಕಲ್ನ ಎರ್ಲು ಪನ್ಪುನ ಭಾವನೆ ಬೆನ್ಪು ಭಾವನೆ ಮಾತೆರ್ಲ ಬತ್ತುದು. ಖಂಡಿತ ಅಂಚೆನೆ ಬೆನ್ಪುನೆ ಮಾತೆರ್ಲ. 7 ವರ್ಷಡ್ ಓವನ್ಲ ಕೂಟಡ್ ಮೆಡಲ್ ಆತುಂಡ? ಮೆಡ್ಲ್ ಆತಿಜಿ ಎಂಕ್ಲೆಗ್. ಅಂತ ಎಂಕ್ಲ ಒಂಜಿ 8 ಈ ಕಂಬಳದ ನೆಟ್ಟು ಒಂಜಿ ಹೆಣ್ಣು ಅದೇ ಎಣ್ಮುನೆದ ಒಂಜಿ ಸ್ಥಾನಮಾನ ಆಡೆ ಮುಟ್ಟ ಬತ್ತದು ಉಂತುದ. ಬೊಕ್ಕ ಎಂಕಲ್ನ ಎಲ್ಲಿ ಎರ್ಲು ದಾಲ ಪ್ರಾಯ ಆತಿಜಿ, ಬಳಕೆ ಮಾತ್ರ ಮಲ್ಲ ಇತ್ತೆ ಪೂರ 3-4 ವರ್ಷ ಆಪುನೆ ಅತ್ತಿ. ತುಂಬದ ಎಂಕ್ಲ ಬೇತೆ ಎರ್ಲು ಇತ್ತ ಆ ಎರ್ಲು ಒಂಚೂರು ಕಂಬಳದ ನೆಕ್ಕೆ ಎಂಕ್ಲೆಗ್ ಸರಿ ಆಯ್ಜಿ ಇನ್ನು ಹದ ಮಲ್ಪುನ ಮುಟ್ಟ ರೆಡಿ ಆಯ್ಜಿ ರಕಲು ಪಿರ ದೆತ್ತೊಂದು ಪಿರ ರೆಡಿ ಮಲ್ತನೆ. ಇತ್ತೆ ಒಟ್ಟು ಎಂಕ್ಲೆ ಕಂಬಳದ ಒಂಜಿ 7 ವರ್ಷದ ಅನುಭವ ಪನೊಲಿ ಅತ್ತಿ. ಇತ್ತೆ ಪನ್ಲೆ ಇತ್ತೆ ಇರ್ನ ಲೆಕ್ಕನೆ ನನಲ ಮಸ್ತ್ ಜನ ಇಪ್ಪುವೆರ್ ಎರುನು ಕಟ್ಟೋಡು ಕೂಟಕ್ ಬರೋಡು ಅಕ್ಲೆಗ್ ಪೂರ ದಾದ ಪನ್ಪರ್? ಎಂಕುಲು ಬೊಕ್ಕಲ ಸಪೋರ್ಟ್ ಮಲ್ಪ ಅಕ್ಲೆಗ್. ಇತ್ತೆ ಸಾಧಾರಣ ಎಂಕುಲು ಪೋಪುನ ಟೈಮ್ ಒಂಜಿ ಅಜಿಪ್ಪ 70 ಜೋಡಿಲು ಬರೋಂದಿತ್ತ. ಇನ್ನೇ ಸಾಧಾರಣ ಮೂಲೆ ಇನಿ 110 ಜೋಡಿ ಬತ್ತದುಂಡು. ನನಲ ಉಲ್ಲೇರು ಬರೋಂದು ನಕಲು ಹೊಸ ಎರ್ಲೆ ಬಲ್ಲದ ಇಟ್ಟು ನಾಯರದ ಇಟ್ಟು ಎಲ್ಲಿಯಡು ನನಲ ಸಾಧಾರಣ ಒಂಜಿ 150 ಜೊತೆ ಎರ್ಲುಲ್ಲ. ಎಂಕ್ಲೆ ಇನಿ ಒಂಜಿ ಆಕಸ್ಮಿಕ ಆದ ಒಂಜಿ ಎರು ಕೇಂದ್ರ ಎಂಕ್ಲೆ ಒಂಜಿ ಎಕ್ಸ್ಟ್ರಾ ಎರು ಇತ್ತುಂಡು. ಬೇತೆ ಒಂಜಿ ಎರು ಪರು ಪಾಡ್ದು ಮಲ್ಲೆ ಕಾಂಡು ಅಕ್ಕಪ್ಪ ಎಂಕ್ಲೆ ಎಂಕಲ್ನ ಎರು ಕೊರ್ದು ಅಕ್ಲೆ ಸಪೋರ್ಟ್ ಮಲ್ತ ಅಕ್ಲೆ ಒಂಜಿ ನಿರಾಶೆ ಆರೆ ಬಲ್ಲಿ ಬಂಡುದು ಇನಿತ ಕೊಟ್ಟೋಡು ಅಂಚಿನ ಪೂರ ಎಂಕ್ಲೆ ಸಂತೋಷ. ಏತ್ ಜನ ಎರು ಕಟ್ಟಿಯರು ಆತ ನಮ್ಮ ಸಂಸ್ಕೃತಿ ಒರಿಂಡು. ದಕ್ಷಿಣ ಕನ್ನಡ ದಿನ ದಿನ ಡೆವಲಪ್ಮೆಂಟ್ ಉಂಡು ಇತ್ತೆ ಈ ಕಂಬಳದ ಒಂಜಿ ವಿಚಾರಣೆಡು ಜನಕ್ಲೆಗ್ ಬೋರ್ಡೊಂದು ಪನ್ಪುನ ಉಂಡು. ಅಪ್ಪ ಎಂಕ್ಲೆಗ್ಲ ಒಂಜಿ ಖುಷಿ ಉಂಡು. ದಯಪಂಡ ನೇನು ಪೂರ ಈ ಸಂಸ್ಕೃತಿನ ಒರಿಪವಲಿ ದುಂಬುದ ಪೀಳಿಗೆಗೆ ಎಂಚ ಬರುವಂದು ಪನ್ಪುನವು. ಇತ್ತೆ ದೇಶ ವಿದೇಶಡುಂಡು ಬ್ಯಾಂಗ್ಳೂರುಡು ಆಯಿನ ಕಂಬಳದ ಅವರಂದು ದತ್ತು ಐಟ್ ದುಂಬುಲ ಅಂಡ ಮಸ್ತ್ ಪ್ರಚಾರಗ್ ಬ್ಯಾಂಗ್ಳೂರ್ದ ಕಂಬಳ ಒಂಜಿ ಸಾಕ್ಷಿ ಅಂಡು. ಏರುತ್ತೊಂಜಿ ಪರಿಚಯ ಮಲ್ಪರ ಪುದರ್ ಪನ್ಲೆ ಬೊಕ್ಕ ಸ್ವಭಾವಡ್ ಎಂಚೊಲ್ಲೆರ್? ಸ್ವಭಾವಡ್ ಪಂಡಂಬಿ ನರಮಣ್ಣ ಪಣ್ಣ ಪೂರ ಕೇನು ಮೇನ ಪುದರ್ ಚಿನ್ನೊಂದು. ಚಿನ್ನು. ಎಂಚೊಲ್ಲೆ ಸ್ವಭಾವಡ್ ಪೂರ? ಸ್ವಭಾವಡ್ ಪೂರ ತೊಂದರೆ ಇಜ್ಜಿ. ಪಂಡ ನಿಕ್ಲೆಗ್ ಮಾತ್ರ ಪಿದಾಯ್ದಾಗ್ಲೆ ಏರೇ ಬತ್ತನ್ಲ. ಏರೇ ಬತ್ತನ್ಲ. ಪಾಪ. ಪಾಪ ಪಂಡ ಜೋಕುಲ್ಲೆಕನೆ. ಆಯನ ಪುದರ್? ಆಯನ ಪುದರ್ ರಾಜಿ. ಆಯ್ ಎಂಚೊಲ್ಲೆ? ಆಯ ಇಲ್ಲ ಸ್ವಭಾವಡ್ ಪೂರ ತೊಂದರೆ ಇಜ್ಜಿ. ಏರೆ ತಾಡ್ನ ಬತ್ತನ ದಾಲಜ್ಜಿ. ಇತ್ತೆ ಮೆಗ್ಲೆನ್ ರಡ್ಡ್ ಜನ ನೀರೆ ತೂವನ್ನ? ಮೆಕ್ಲೆನ ಆ ಜಿಂಬೆಲ್ಲ ನೆತ್ತ ಜೊತೆ ಚೆನ್ನೆ ಉಂಡು ಚೆನ್ನನ್ ಚೆನ್ನನ್ ತೂವೊಂಡು ಎಂಕ್ ಎಂಕುಲು ಎಂಕುಲು ಪಂಡ ಎಂಕ್ ಪೂರ ತೂವೊಂಡು. ಐನ್ ಆರ್ ತೂವೊಂದು. ಹಾವು ಸರ್, ಈತ ಪೊರ್ತು ಪಾತೆರ್ದು ಈರ್ನ ಒಂಜಿ 7 ವರ್ಷದ ಕಂಬಳದ ಜರ್ನಿ ಬಗ್ಗೆ, ತಂಡದ ಬಗ್ಗೆ, ಈರ್ನ ಉತ್ಸಾಹದ ಬಗ್ಗೆ ಮಾತ ಎಂಕ್ಲೆನ ವೀಕ್ಷಕರಿಗೆ ತೆರಿಪಾದ ಕೊರಿಯಾರು. ಎಂಕ್ಲೆನೊಟ್ಟಿಗೆ ಪಾತೆರ್ನಿಕ್ ಎಂಕ್ಲೆನ ಚಾನೆಲ್ದ ಪರವಾದ ಚಾನೆಲ್ನ ವೀಕ್ಷಕರನ ಪರವಾದ ಧನ್ಯವಾದ. ಈರ್ನ ಒಂಜಿ ಉತ್ಸಾಹ ನನಾತ್ ಪ್ರೋತ್ಸಾಹ ತಿಕ್ಕಡ್ ಯಶಸ್ಸು ತಿಕ್ಕಡ್ ಕಂಬಳ ಕೂಟಡ್ ಈರ್ನ ತಂಡ ಎರು ಮಾತ ಪುದರ್ ಮಾನ್ಪಡ್ ಪನ್ಪಿನ ಒಂಜಿ ಆಶಯ ಸರ್. ಧನ್ಯವಾದ. Thank you, thank you, ಧನ್ಯವಾದ.